ಇದು ಕಿತ್ತಂಜಿ 54 ವರ್ಷ. ಎಂಕ್ಲಿತ್ತೆ ಪರಂಗಿಪೇಟೆಡ್ ಮೊಬೈಲ್ ಪ್ಯಾಲೇಸ್ ಬೈದ. ಅಂಚ ಎಂಕಲಿದ್ದೆ ಪಾರ್ಟಿ ಅನ್ಪುಣಿ. Good morning everyone. Nivedita Dinesh ವ್ಲಾಗ್ಸಿಗೆ ಮಾತಾಡಿಗ್ಲ welcome. ಎಂಕ್ಲಿನಿ ಮಂಜೇಶ್ವರ ಪೋವೊಂದುಲ್ಲ, ಎಂಕ್ಲಿನಿ ಅಮ್ಮನಿಲ್ಲ ಪೋವೊಂದುಲ್ಲ. ಇಂದಾನೆ ಡಲ್ ವಾಯ್ಸ್? ಇನಿ ಕೋಡೆದ ಐಸ್ ಕ್ರೀಮ್ ಪಿದೈ ಬರೋದುನ್ನದ ತಲೆ ತುಯ್ಯರ ಇತ್ತೆ. ಅಂಚ ದಾದ ಪನ್ನುಂಡ, ಒಂಚೂರು ತೆಮ್ಮ. ಅಂದೆ. ತೆಮ್ಮದ ಶೀತಲ. ಶೀತಲ ಆತನ. ಶೀತಲ ಆತು. ಎಂಕನ ಬ್ರೌನಿಗೆ ನೀ ಸನ್ ಬಾತ್ ಮಂತೀನಿ ತುಲೆ. ಬ್ರೌನಿ ಸನ್ ಬಾತ್ ಮಂತೊಂದುಂಡು. ಇನಿ ದುಂಬು ಮುರಾನೆ ಇನಿ ಪೈನ್ 2 ದಿನ ಉಂಡು, ವಾಸನೆ ಬರೋದುಂಟು. ಅಂಚ ಇನ್ನಿತ್ತೆ ಸನ್ ಬಾತ್ ಕುಲ್ಲಾಯಿ ತುಲೆ ತೂಪುನ್ ತುಲೆ. ಕಾಡುವೆ ಬೋಳಿ ಮ್ಯಾಗಿ. ಬೋಳಿ ಮ್ಯಾಗಿಗೆ ಬೋಳಿ ಮಗನೇ. ಮಾಡುದು. ಇವಾಗ ಅಮ್ಮನ ಮನೆಗೆ ಹೋಗುವ ಒಂದು ಖುಷಿ ಇಲ್ವಾ ನಿನಗೆ? ಖುಷಿ ಉಂಟು. ಇವತ್ತು ನನ್ನ ಅಪ್ಪಯ್ಯನದು ಬರ್ತ್ಡೇ. ಇವತ್ತು ನನ್ನ ಮಾಮನ ಬರ್ತ್ಡೇ. ನೋಡ್ಬೇಕು, ಇವಾಗ ಹೋಗುವಾಗ ಒಂದು ಕೇಕ್ ತೊಗೊಂಡು ಹೋಗ್ಬೇಕು. ಅಲ್ಲ, ಹೌದು. ಅವ್ರಿಗೆ ಗೊತ್ತಾಗಬಾರ್ದು. ಅಪ್ಪಯ್ಯ ನೀನು ಬರ್ತೀಯ ಅಣ್ಣಯ್ಯ. ಅಣ್ಣಯ್ಯ ಅಣ್ಣಯ್ಯ. ಹೃದಯವಂತ ಅಯ್ಯ ಉಲ್ಟಾ ಅಂತದ್ದು ಅಪ್ಪಯ್ಯ. ಹೃದಯವಂತ. ಇತ್ತೆ ಜೋಕ್ಲೆ ಮಾತ ಶಾಲೆಗೆ ರಜೆ ಆಯ್ತಾ, ಅಪ್ಪ ಅಮ್ಮನ ಕ್ಲಾಸ್ ತನೊಂದು ಬರಮೇ ಕುಲ್ಲು ಮೇ ಪೋಲ ಮೇ ಈ ಲಕ್ಕರ ಬೇಕಾಟೆ. ಎಂಕ್ಲಿತ್ತೆ ಪರಂಗಿಪೇಟೆಡ್ ಮೊಬೈಲ್ ಪ್ಯಾಲೇಸ್ ಬೈದ. ಅಂಚೆ ಇಂಕೊಂಜಿ ನೇಕೊಂಜಿ ಮೊಬೈಲ್ಗೆ, ಎಂಕಲ ಮೊಬೈಲ್ಗೆ ಒಂಜಿ ಸ್ಕ್ರೀನ್ ಗಾರ್ಡ್ ಬೋರ್ಡ್ ಇತ್ತು. ಅಂಚ ಇಂಬೇರು ಮೊಬೈಲ್ ಪ್ಯಾಲೇಸ್ ದನಿ ಉಲ್ಲೇರು. ಒಂಜಿ ಹಾಯ್ ಮನ್ಪುಲೆ. ಹಾಯ್. ಬೊಕ್ಕ ಮೂಲು ಪರಂಗಿಪೇಟೆ ಏರಾಂಡಲ ಸರೌಂಡಿಂಗ್ ಪೂರ ಇತ್ತನ ನಾನ ಮೊಬೈಲ್ ಪ್ಯಾಲೇಸ್ ಬಲೆ, ಎಡ್ಡೆ ಸರ್ವಿಸ್ ಕೊರ್ಪೇರು. ಆರ್ನ ಪ್ರ ಅದೆಲ್ಲ ಉಂಡು ಪಂಡ ಕೆಲವು ಪೂರ ಪ್ರಮೋಷನ್ ಇತ್ತನಲ್ಲ, ಏನು ಮನ್ಪುಂಡು. ಆ್ಯಪಲ್ದ. ಆ್ಯಪಲ್ದ. ಆ್ಯಪಲ್ ಇಎಮ್ಐಸ್ ಬರೋಣ ಅಂಕಲ್. ಬಗ್ಗದ ಉಂಡು ಜಾಸ್ತಿ ಪ್ರಮೋಷನ್ ಪೂರ. ನಮ್ಗೆಲ್ಲ Samsung, Oppo, Vivo, Realme, MI ಪೂರ ಬ್ರ್ಯಾಂಡ್ ಉಂಟು, ಬ್ರ್ಯಾಂಡೆಡ್ ಪೂರ. ದಸರಾಗ ಆಫರ್ ಉಂಡೆ. ದಸರಾ ಪೂರ ಆಫರ್ಸ್ ಉಂಟು ಅಂಕಲ್. ದಸರಾದ ಇತ್ತೆ ಇದು ಏತ್ ದಿನ ಅಪ್ಪು ದಸರಾದ ಆಫರ್ ನಾನು? ನೆಕ್ಸ್ಟ್ ಮಂತ್ ಎಂಡ್ ಮುಟ್ಟ ಉಂಟು. ನೆಕ್ಸ್ಟ್ ಮಂತ್ ಎಂಡ್ ಮುಟ್ಟ ಉಂಟೆ. ಸ್ಕ್ರಾಚ್ ಕಾರ್ಡ್ ಪೂರ ಉಂಟು ಅಂಕಲ್. ಓಕೆ ಓಕೆ. ಓಕೆ, ಇಎಮ್ಐ ಸಪೋರ್ಟ್ಸ್ ಉಂಟು ನಿಮಗೆ ಕಸ್ಟಮರ್ಸ್ ಪೂರ. ಓಕೆ ಓಕೆ. ನಿಖಿಲ್, ಕ್ರೆಡಿಟ್ ಕಾರ್ಡ್ ಪೂರ ಯೂಸ್ ಮಾಡ್ಬೋದಾ? ಯೂಸ್ ಮಾಡ್ಬೋದಾ? ಕ್ಯಾಶ್ ಬ್ಯಾಕ್ಸ್ ಪೂರ ಉಂಟು. ಓಕೆ ಓಕೆ, ಬಲೆ ಮೂಲು ಸರೌಂಡಿಂಗ್ ಪರಂಗಿಪೇಟೆಡ್ ಬಕ್ಕ ದೂರದಕ್ಕಲ್ಲ ಪರಿಚಯದಕ್ಕಲು ಮೂಲೆ ಬಲೆ, ಎಡ್ಡೆ ಸರ್ವಿಸ್ ಕೊಡ್ತೇರಿ. ಬಕ್ಕ ಇಂಬೇರ್ನ ಕಾಂಟ್ಯಾಕ್ಟ್ ನಂಬರ್ ಯಾನ್ ಡಿಸ್ಪ್ಲೇಡ್ ಪಾಡ್ದಿತ್ತು. ಯಾರಿಗೆ ಅಂಡಲ ಕಾಂಟ್ಯಾಕ್ಟ್ ನಂಬರ್ ಇತ್ತನ್ನ ಕಾಂಟ್ಯಾಕ್ಟ್ ಮಾಡಿ. ಬೊಕ್ಕ ಇಂಬೇರ್ನ ಔಟ್ಲೆಟ್ ಬೀಚ್ ರೋಡ್ ಉಂಡು. ಅವು ಭಾರತ್ ಪೆಟ್ರೋಲಿಯಂದ ಆಪೋಸಿಟ್ ಇಟ್ಟು ಮೊಬೈಲ್ ಪ್ಯಾಲೇಸ್. ಅಲ್ಪಲ ಅಲ್ಪದ ಕಾಂಟ್ಯಾಕ್ಟ್ ನಂಬರ್ ಬೇತೆ ಪಂಡ ಇಂಬೇರಿನ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಇನಿ ಎನ್ನ ಪಪ್ಪನ ಬರ್ತ್ಡೇ. ಅಂಚದ ಎಂಕಲ್ ಮುಲ್ಪ ಪರಂಗಿಪೇಟೆಡ್ ಅಯ್ಯಂಗಾರ್ ಶಾಪ್ ಉಂಡು, ಅಡೆಗ್ ಬೈದ ಕೇಕ್ ದೆತೊನೆರೆ. They ಒಂದು ಕೇಕ್. They ಒಂದು ಅಯ್ಯಂಗಾರ್ ಬೇಕರಿಡ್ ಮೊಕುಲು ಕೇಕ್ ಮಾತ ಮನ್ಪುವೆರ್. ಪರಂಗಿಪೇಟೆಡ್ ಉಂಡು ಒಂದು ಶಾಪ್, ಪೂರ ಮೂಲೆ ಮನ್ಪು ಬರ್ಗರ್, ಸ್ಯಾಂಡ್ವಿಚ್. ಕೇಕ್ ದೆತೊನ್ಯ, ಬೊಕ್ಕ ಸುಷ್ಮಿಗೆ ಒಂಚೂರು ತಿನಿಯರ ದೆತೊನ್ಯ. ಇದು ಅಯ್ಯಂಗಾರ್ ಬೇಕರಿ, ಆರು ಓನರ್ ಅಂತ. ಅಂಚ ನಾನು ಸೀದಾ ಮೊಬೈಲ್ದ ಶಾಪಿಗೆ ಪೋದು ಒಂಜಿ ಮೊಬೈಲ್ದ ಕವರ್ ಪಾಡ್ಯರ ಉಂಡು ಐತ. ಅವಿತ್ತು ಆರ್ಡರ್ ಮಂತೀರ ಅಂತ? ಆರ್ಡರ್ ಮಂತೇರ. ಕೈಕ ಮರ್ದು ಬರ್ಪುಂಡು ಅಕ್ಲ ನನೊಂಜಿ ಶಾಪ್. ಅಪ್ಪು ನನೊಂಜಿ ಶಾಪ್ ಇಡೆಗ್ ಬರ್ಪುಂಡು ಬಸ್. ಅಂಚ ಪಾರ್ದು ಬೊಕ್ಕ ಪೋಪುನಿ ಇಲ್ಲ ಸೀದಾ. ಓಕೆ, let's go. ಎಂಕ್ಲಿತ್ತ ಇಲ್ಲ ಅಲ್ಲ, ಎಂಕ್ಲ ಮನಸ್ ಪೂರ ಆಂಡ್. ಕೋಟ ಗಜ್ಪು ಬೊಕ್ಕ ಕಾಯಿ ಕಜ್ಪು ಮೀಂದ ಬಂಗುಡೆ ಗಜ್ಪು ಪಾಯಸ. ಅಂಚ ಪಾಯಸ ಪಾಯಸ ತಿಂತಿಜಿ ನನ್ನ ತಿನ್ನೋಡಾದ್ರೆ. ಅಂಚ ಐದು ದುಂಬು ಪಪ್ಪನವರ ಒಂದು ಬನ್ನಿ. ಇತ್ತೆ ಪಪ್ಪನ ಕೇಕ್ ಕಟ್ಟಿಂಗ್. ಕೇಕ್ ಬನ್ನಿ ಬನ್ನಿ ವಿಷಯ ಎತ್ತು ವರ್ಷ ಬನ್ನಿ. ಏತ್ ವರ್ಷ ಪಪ್ಪ ಬನ್ನಿ. ಇದು ಇತ್ತನೆ 54 ವರ್ಷ ಆಗಿದೆ. ಎನ್ನ ಸಾಲ ಸರ್ಟಿಫಿಕೇಟ್ ಯಾನು 54 ವರ್ಷ ಅನ್ನೋದು ಅನ್ಪುಣೆ ನನ್ನ ಅಭಿಪ್ರಾಯ. ರಿಟೈರ್ಡ್ ಆಯ್ರೆ ಐದು ವರ್ಷ ಆಗಿ. ಅಜ್ಜಿ ವರ್ಷ ರಿಟೈರ್ಡ್. ಅಜ್ಜಿ ವರ್ಷದ ಬಗ್ಗೆ ಪೆನ್ಷನ್. ಎಂಕ್ ವಿಷಯ ಗೊತ್ತಿಜ್ಜಿ. ಹಾ, ಗೊತ್ತಿಜ್ಜಿ. ಮಗನ ಒಂದು ಕೇಕ್ ಹೋದ ಅಂತಾರೆ. ಸರ್ಪ್ರೈಸ್. ಸರ್ಪ್ರೈಸ್ ಬನ್ನಿ ವಿಷಯ. ಅಂಚ ಇರ್ ಫುಲ್ ಖುಷಿ ಅದೇ. ಎಂತ ಖುಷಿ ಅಲ್ಲ? ಹಾ ತೊಂದರೆ ದೇವದಾಟ ಇತ್ತ ಖುಷಿ ಆಯ್ತಾ. ಅಮ್ಮ ಗುಳಿಪುಣಿಗೆ ಪಪ್ಪನ. ಮಾಮೂಲಿ ಮಾಮೂಲಿ ಅಲ್ಲ ತಾನು ಉಂಟು ಎಂಚು ಎಂಚು ಉಂಟು. ಇಬೇರೆಲ್ಲ ಮಾಮು ಮಲ್ಲ ಮಾಮು ಇಬೇರೆ. ಓಕೆ. ಎಂಚೆ. ಮಲ್ಲ ಮನ. ಮಲ್ಲ ಮಾಮು ಬಂದನ ಪಪ್ಪನ ಮಲ್ಲ ಅಕ್ಕನ ಕಣ್ಣನ್ ಬೊಕ್ಕ ಒಂದು ಪುಳ್ಳಿ. ಹಾ. Happy birthday to you, happy birthday to you. Happy birthday to you ಪಪ್ಪ, ಹ್ಯಾಪಿ ಬರ್ಡೇ ಟು you. ನಾವು ಹಾ. ಈ ಎಂಕ ಗುರುಚಿ. ಓಕೆ. ಹಾ. ಮಾಮ ಕೊರ್ಲೆ. ಬಲೆ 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 ಬಲೆ. ಹಾ ಬಾಬೇಕು. Happy birthday. ಆದ್ಲೆ ಆ ಇದನ್ನ ಮಗಳು ಮಲ್ಲ ಮಗಳು. ಶ್ರುತ ಮಗಲ್. ಇದು ಎನ್ನ ಎಲ್ಲಿ ರಡ್ಡ ಮಗಳು ಟೀಚರ್. ಟೀಚರ್. ಮಿನಿ ಟೀಚರ್. ಜೋರ್ದ ಟೀಚರ್. ಜೋರ್ದರಿ. ಸಮಾನ. ಕಟ್ ಮಾಡ್ತೀನಿ. ಇದು ಎನ್ನ ಅಣ್ಣನ ಬುಡದಿ ಅತ್ತಿಗೆನ. ಅಣ್ಣ ಬಂದರೆ ಅಡ್ನೆ ತನ್ನ. ಎರಡನೇ ತನ್ನ. ಬಾ ಅರಿ ಕುಡ ತಿನ್ಲೆ ತಿನ್ಲೆ ತಿನ್ಲೆ. ಇದು ಎಂತ ನೆರಗರ್ತ ತಮಿಳ್ನಾಡ್ದ ಅರಿಗುಟ್ಟೆ. ಅರಿಗುಟ್ಟೆ. ತಮಿಳ್ನಾಡ್ದ ಅರಿಗುಟ್ಟೆ. ಅರಿಗುಟ್ಟೆ ತಮಿಳ್ನಾಡ್ದ. ಇದು ಎಲ್ಲ ಮಗನ ಕಂಡ ನಿನ್ನ ಮರ್ಮಾಯಿ. ಪ್ರೀತಿದ ಮಾಮು, ಹ್ಯಾಪಿ ಬರ್ಡೇ ಮಾಮು. ಇನಿ ಎಂಕಲ್ ಇಲ್ಲಾಗ ದಾಯಿಗೆ ಬೈದೀನಿ ಪನ್ನಂಡ ಇನಿ ಮಾಲಯ ಅಮಾವಾಸ್ಯೆ ಬಲಸರಿತ್ತು ನಂಚ ಅದು ಬೈದೀನಿ ಅಂಚ ಯಾನಿತ್ತೆ ಪಾಯಸ ತಿನ್ನೊಂದುಲ್ಲ ತುಲಿ ಕೇಕ್ ಕಟ್ಟಿಂಗ್ ಪೂರ ಅಂಡು. ಬೆಲ್ಲದ ಪಾಯಸ. ಮಾಮನ ಬರ್ಡೇಗೆ ನಿವೇದಿತನ ಗಿಫ್ಟ್ ಇಂದು. ಒಂದು ಕೂರ್ಗುಡ್ದು ಬತ್ತೊಂಬೈದಿನ ಹೋಮ್ ಮೇಡು ವೈನ್ ಅಂಚ ಎಂಕಲಿದ್ದೆ ಪಾರ್ಟಿ ಅನ್ಕೊಂಡು. ಅಭಿ ಮಜಾ ಆಯೇಗಾ ನಾ ಭಿಡು. ನಮ್ಮಲ್ಲಿಲ್ಲ. ತನ್ನ ಚಕ್ಕನಾಗಿ ವೈನ್ ವೈನ್ ದೊಟ್ಟಿಗೆ ಚಕ್ಕನ. ಚಿನ್ನ ಚಿನ್ನ ಬೇಡ ಅವ್ರ ಬಗ್ಗೆ. ಎಂಗ ಟೀಚರ್ ಬರೇ ಒಂದಿಲ್ಲ. ಟೀಚರ್ ಬರೆಯೋದಿಲ್ಲ ಮುಚ್ಚೋದಿಲ್ಲ. ಬರೇದೆ ಓ ಸೇಮ್ ಪಾಡುವೆ ಅಂತ ನೇನು ಪೂರ ಅಂಚ ಅಂದೇ ತುಲೆ ಆ ಲೈಟ್ ಮಾತ್ರ ಹತ್ತಂದೆ ಮೂಲ್ಪ ನೇಟ್ಲ ಬರತ್ತಲ್ಲ I love ಯುಗೆ ಇಂದ ಹಿಂದೆ ಎಂಕಲ ನೇಬರ್ ತಂಬಚ್ಚಿ ಮುಗಿಲ ಬಾನಗಲ ಓಲೆಯಲಿ ಹೃದಯ ಇರಲಿ ಇರಲಿ. ಸುಷ್ಮಿತಾ ಸುಷ್ಮಿತಾ ಇಕ್ಕೊಂಡದ ಎಂಕಲ ಸಬ್ಸ್ಕ್ರೈಬರ್ ಹ್ಯಾಪಿ ಬರ್ಡೇ ಬಂದಿತ್ತು ತೂತನೈ ಚಂದ್ರಶೇಖರ್ ಅತ ಚಂದ್ರಶೇಖರ್ ಆರು ಇದಕ್ಕೆ ಇಕ್ ಹ್ಯಾಪಿ ಬರ್ಡೇ ಬಂದಿತ್ತು ಹ್ಯಾಪಿ ಬರ್ಡೇ ಸುಷ್ಮಿ ಎಂದು ಅಲ್ಲಿ ತೂಪಾಲ್ ಕಮೆಂಟ್ ಮಾತೇನಲ್ಲ ಕಲ್ವೇದಿಲ್ಲ ಕಣೆ ಬಕ್ಕ ಕಣ್ಣು ಮುಚ್ಚೊಂದು ತಿನ್ಪಾಲ್. ಅಮ್ಮ ಅಂದ್ ಅದು ಕಣ್ಣು ಮುಚ್ಚ ಒಂದು ತಿನ್ಪುನಿ. ಸುಷ್ಮಿಗೆ ದಾದ ಆರ್ಡರ್? ಛೇ, ಛೇ. ಅಲ್ಲ, ಒಂದು ಬಸ್ ಹೋಗ್ಪುನಿ ಇಡೇಗ್ ತಲಪಾಡಿಗೆ. ಒಂದು ಸ್ಟೂಡೆಂಟ್ ಅಲ್ಲ ಸುಷ್ಮಿನ, ಟ್ಯೂಷನ್ ಕ್ಲಾಸ್ಗೆ ಒಯ್ದಿನಿ. ಒಂದು ಎನ್ನ ಮೆಗ್ಗೆನ ಸ್ಕೂಟರ್ ಚಿನ್ನುನ ಮುರನ್ ಇಲ್ಲಾಗ ಪಾಪ ಬತ್ತಿತ್ತೇರು. ಅಪ್ಪ ಏನ್ ಪಂಡೆ, ಚಿನ್ನುನ ಸ್ಕೂಟರ್ದ ವೀಡಿಯೋ ಎತ್ತದು ಯಾನ್ ಚಿನ್ನು ಕಡುಪುರುವೆ ಅಂದು. ಐಕ್ ಪಾಪ ಒಂದಕ್ಕೆ ಪೊಸತ್ತು ಸೀಟ್ ಬೊಕ್ಕ ಹ್ಯಾಂಡ್ ಕೈ ಒಂದು ಪೂರ ಪೊಸತ್ತು ಬಾಡಿ ನನ್ನ ಮಗಲ್ ಕಡುಪುರು ನೋಡ್ಸಿ ಇಂದು. ಇತ್ತೆ ಬಯ್ಯಾಂಡ್, ಗಂಟೆ ಆಜರಾಂಡ್, ಕತ್ತಲಾಂಡ್. ಕಂಡೋಟ ಉಮ್ಮಿಲ್ ಪಿದಾಯಿಡ್ ಪೂರ ಇಂಚ ನೀವು ಒಂಜಿ ಪಿದಾಯಿಡ್ ರೌಂಡ್ ಪೂರ ಪಾಡ್ದು ಬತ್ತಾಂಡ್. ಅಂದು ಎನ್ನ ನೇಪರ್ ತಕ್ಕಲ ಪೂರ ಪಾ ಪಾತೇರ್ದು ಪಟ್ಟಂಗ ಹಾಕುದು ಪೂರ ಬತ್ತಿ. ಪೂರ ಬತ್ತೀನಿ. ತೊಲೆ, ಅವಳು ಪಿರಾವಡ್ ತೋಜೊಂದುಂಡು ಮಲ್ಲ ಮಲ್ಲ ಇಲ್ಲು ಪೂರ. ಅಲ್ಪ ಇಲ್ಲು ಪೊಸತ್ತು ಇಲ್ಲು ಪೂರ ಕಟ್ಟೊಂದುಲ್ಲೆರ್, ಅಂಚ ಪೂರ ಇಲ್ಲು ಪೂರ ತೂದು ಬತ್ತೀನಿ ಯಾನ್. ಬೊಕ ನಿಕ್ಲೆಗ್ ಈತ ಎಂಕಲ್ನ ವೀಡಿಯೋ ಇಷ್ಟ ಆನಂದಾಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಬೊಕ್ಕ ಕಮೆಂಟ್ ಪಲ್ನೆ, ಎನ್ನ ಮಾಮುನ ಬರ್ಡೇಗೆ ವಿಶ್ ಮನ್ಪುಲೆ, ಬೊಕ್ಕ ಆಯ್ನಾತ್ ಎಂಕ್ಲ ವೀಡಿಯೋ ಶೇರ್ ಮನ್ಪುಲೆ. ನನೊಂಜಿ ವೀಡಿಯೋ ತಿಕ್ಕುವ. Until then bye bye.